సొల్మెలో నమ్మ కుడ్ల తుడు వార్తెలో ఇతేనిత మల్ల సుద్దిలో ದೇಶದ ಭದ್ರತೆ ವಿಚಾರ ಗುಟ್ಟುಡು ಉಪ್ಪುಡು ಅಂಡ ಗುಟ್ಟುದ ವಿಚಾರಲು ಪಿದಾಯಿ ಬೂರಡುಂಡು ಕುಡ್ಲಡು ಸುದ್ದಿ ಕುಟ್ಟುಡು ಕೆಪಿಸಿಸಿ ಮಾಹಿತಿದಾರರು ಪ್ರಕಾಶ್ ರಾಥೋಡ್ ದಿನನಿತ್ಯ ಬಸ್ಸದ ಪೋಪುರ ಬರ್ಪುಡಕ್ಲೆಗಾದ ಚಲೋ ಕಾಡು ಇತ್ತಂಡಲ ಕೆಲವು ಕಂಡಕ್ಟರ್ಲು ಅಪಮಾನ ಮಲ್ತೊಂದುಲ್ಲೆರು ಪ್ರಯಾಣಿಕರು ಹಿಡಿದು ಕೇಂದ್ರ ಬರೊಂದುಪ್ಪುನ ದೂರದ ಬಗೆಟ್ ಬೊಂಜಿ ಬರದಿ ಜೋಕ್ಲೆಡ ಮದ್ವೆ ಚಿಂತನೆ ಬಿತ್ತೊಡು ಅಂಚಾಂಡ ಎಡ್ಡೆ ಸಮಾಜ ಕಟ್ಟೊಲಿ ಕಟೀಲ್ದ ದುರ್ಗಾ ಸಂಜೀವಿನಿ ಮಣಿಪಾಲ ಆಸ್ಪತ್ರೆಡ್ ದತ್ತಿ ಉಪನ್ಯಾಸ ಕೊರ್ದು ಅದಮಾರ್ ಮಠಾಧೀಶರು ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿ ಬಂಟ್ವಾಳ ತಾಲೂಕು ಸೂರಿಕುಮೇರ್ ಬರಿಮಾಲ್ ಶ್ರೀ ಮಹಾಮಾಯ ದೇವಸ್ಥಾನಡು ಶತಕಲಶ ಅಭಿಷೇಕ ಒಂಜಿಸಾರ ಪೂತ ಪೂಜೆ ಬುಕ್ಕ ಸಾನ್ನಿಧ್ಯ ಹವನ. ವಾರ್ತೆದ ವಿವರ. ದೇಶದ ಭದ್ರತೆ ವಿಚಾರದ ಗುಟ್ಟು ಪಿದೈ ಬೂರಂದುಂಡು ಗುಟ್ಟುದ ವಿಚಾರನು ಅರ್ನಬ್ ಗೋಸ್ವಾಮಿ ಪಿದೈ ಪಾಡ್ತಿರು ದೇಶದ ರಕ್ಷಣಾ ವಿಚಾರ ಗುಟ್ಟು ಪಿದೈ ಬೂರೊಂದು ಪುನೆಕ್ ಇರೋದ ತೋಜಾ ಒಂದ್ ಕೆಪಿಸಿಸಿ ಮಾಹಿತಿದಾರರು ಪ್ರಕಾಶ್ ರಾಥೋಡ್ ಪಂತಿರು ಆರು ಕೊಡ್ಡಡು ಶನಿವಾರ ಸುದ್ದಿಕೂಟಡು ಪಾತಿರಿಯರು. ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಮಾಹಿತಿದಾರರು ಪ್ರಕಾಶ್ ರಾಠೋಡ್ ಶನಿವಾರ ಕುಡ್ಲಡು ಸುದ್ದಿಕೂಟಡು ಪಾತಿರ್ದು ದೇಶದ ಭದ್ರತೆ ವಿಚಾರ ಗುಟ್ಟು ಪಿದಾಯಿ ಬೂರೊಂದುಂಡು ಒಂದು ಪೋಡಿಗಿದ ಸಂಗತಿ ದೇಶದ ರಕ್ಷಣೆ ವಿಚಾರಡು ಗುಟ್ಟು ಕಾತೊನುಡು ಆಂಡ ಗುಟ್ಟುದ ವಿಚಾರೊಳೆನು ರಿಪಬ್ಲಿಕ್ ಟಿವಿದ ಅರ್ನಬ್ ಗೋಸ್ವಾಮಿ ಪಿದಾಯಿ ಪಾಡೊಂದುಲ್ಲೆರು ದೇಶದ ರಕ್ಷಣೆ ಭದ್ರತೆ ಕಾತೊನ್ನೋ ರಕ್ಷಣಾ ಮಂತ್ರಿಲೆನ ಕರ್ತವ್ಯ ಪ್ರಧಾನಿಲೆನ ಪಾಲು ಆತೆ ಉಂಡು ಆಂಡ ದೇಶದ ರಕ್ಷಣಾ ವಿಚಾರ ಪಿದಾಯಿ ಬೂರ್ನೋ ಇರೋಧ ಮಲ್ಪುನ ಸಂಗತಿ ಪಂದು ಪಂಡೆರು ದೇಶಡು ನಡತೊಂದಿಪ್ಪುನ ಬೊಡ್ಚಾಂದಿ ಕಾರ್ಯದ ಜವಾಬ್ದಾರಿನ ಪ್ರಧಾನಿಯರ್ ದೆತುನೋಡು ಒಂದು ದೇಶದ್ರೋಹದ ಕಾರ್ಯ ಪಂದು ಸ್ಪಷ್ಟವಾದು ಗೊತ್ತಾಪುಂಡು ಆಡಳಿತ ಮಲ್ಪುನ ಬಿಜೆಪಿ ಎಂಚಿನ ಕೆಲಸ ಮಲ್ತೊಂದುಂಡು ಅರ್ನಬ್ ಗೋಸ್ವಾಮಿಗೂ ಉಮೇದು ಕೊರ್ಪುನ ಕುಲು ಏರ್ ಬಿಜೆಪಿಗ್ ನರೇಂದ್ರ ಮೋದಿಗ್ ಲಾಭ ಆಪುನ ರೀತಿಡ್ ತೀವಿಡ್ ತೋಜಾವುನವು ದೇಶದ್ರೋಹದ ಕೆಲಸ ಅತ್ತಾ ಪಂದು ರಾಥೋಡ್ ಪ್ರಶ್ನೆ ಮಲ್ತೆರು. ಶಿವಮೊಗ್ಗಡು ಅಕ್ರಮ ಗಣಿಗಾರಿಕೆ ನಡತೊಂದುಂಡು 25 ಅಕ್ರಮ ಗಣಿಗಾರಿಕೆಲು ಶಿವಮೊಗ್ಗ ಜಿಲ್ಲೆಡೆ ಉಂಡು ಮುಖ್ಯಮಂತ್ರಿ ಯಡಿಯೂರಪ್ಪರ್ನ ಮಗೆ ಅಕ್ರಮ ಗಣಿಗಾರಿಕೆಡು ಉಲ್ಲೆರು ಮುಖ್ಯಮಂತ್ರಿಲೇನ ಜಿಲ್ಲೆಡೆ ಇಂಚಿನ ಅಕ್ರಮ ನಡತದುಂಡು ಅವೆಕ್ ಕಾಂಗ್ರೆಸ್ ವಿರೋಧ ಮಲ್ಪುಂಡು ಬಂದು ಕೆಪಿಸಿಸಿ ಮಂತ್ರಿಯರು ಪ್ರಕಾಶ್ ರಾಥೋಡ್ ಪಂಡೆರು. ನಮ್ಮ ದೇಶದ ಗೌಪ್ಯತೆ ದೇಶದ ರಕ್ಷಣೆ ಮಾಡಬೇಕಾದ ಕರ್ತವ್ಯ ದೇಶದ ಪ್ರಧಾನಮಂತ್ರಿ ಅವ್ರದ್ದು ಮತ್ತು ಏನು ಕಾರ್ಯಾಚರಣೆ ನಡೀತದೆ ಕ್ಯಾಬಿನೆಟ್ಟಿನ ಕಮಿಟಿ ಇದೆ ಕ್ಯಾಬಿನೆಟ್ನ CCIS ಏನಿದೆ ಅದರಲ್ಲಿ ಸದಸ್ಯರು ಯಾರು ಇರ್ತಾರೆ ಅಂತ ಹೇಳಿದ್ರೆ ದೇಶದ ಪ್ರಧಾನಮಂತ್ರಿ ಗೃಹ ಸಚಿವರು ವಿದೇಶಾಂಗದ ಸಚಿವರು ಮತ್ತು ಹಣಕಾಸಿನ ಸಚಿವರು ಮತ್ತು ಈ 5 ಜನರ ಈ ಕ್ಯಾಬಿನೆಟ್ ಸಬ್ ಕಮಿಟಿ ಗೌಪ್ಯವಾದ ನಿರ್ಣಯವನ್ನು ತಗೊಳ್ಬೇಕಾಗಿದ್ದು ಅವರ ಕರ್ತವ್ಯ. ಆದರೆ ಇದು ಸೋರಿಕೆ ಆಗಿದೆ. ಇವತ್ತು ಒಂದು ದೇಶದ್ರೋಹದ ಕೆಲಸ ಇವತ್ತು ಆಗಿದೆ. ಇದನ್ನು ಯಾರು ಹೊಣೆ ಹೊತ್ತಬೇಕು? ಇವತ್ತು ಇದನ್ನ ಪ್ರಧಾನಮಂತ್ರಿಯವರು ನೇರವಾಗಿ ಹೊಣೆ ಹೊತ್ತಬೇಕು. ಇದನ್ನ ಈ ಗೌಪ್ಯವಾದ ನಿರ್ಣಯವನ್ನು ಯಾರು ಇದನ್ನ ಬೇರೆಯವರಿಗೆ ಅದನ್ನ ಲೀಕ್ ಮಾಡಿದ್ದಾರೆ, ಈ ರಹಸ್ಯವನ್ನು ಬಿಟ್ಬಿಟ್ಟಿದ್ದಾರೆ, ಅದು ವೃತ್ತ ಸಚಿವರು ಇರಬೇಕು, ಇಲ್ಲ ಗೃಹ ಸಚಿವರು ಇರಬೇಕು, ಇಲ್ಲ ಅಂದ್ರೆ ಪ್ರಧಾನಮಂತ್ರಿ ಇರಬೇಕು, ಪ್ರಧಾನಮಂತ್ರಿಯ ಕಾರ್ಯಾಲಯ ಇರಬೇಕು. ಇವರ ಎಲ್ಲರ ಹೊಣೆ ಇವತ್ತು ಹೊತ್ತು ಜವಾಬ್ದಾರಿಯನ್ನು ತಗೋದು ಇದರ ಬಗ್ಗೆ ಒಂದು ಜಾಯಿಂಟ್ ಪಾರ್ಲಿಮೆಂಟ್ ಕಮಿಟಿಯ ಒಂದು ಸಮಿತಿಯನ್ನು ಮಾಡಿ ಇದರ ಬಗ್ಗೆ ಯಾರು ಹೊಣೆಗಾರರಿದ್ದಾರೆ ಅವರ ಮೇಲೆ ದೇಶದ್ರೋಹದ ಏನು ಕಾನೂನಿನ ಅಡಿಯಲ್ಲಿ ಅವ್ರಿಗೆ ಶಿಕ್ಷೆ ಆಗಬೇಕು ಅಂತೇಳಿ ಇವತ್ತು ನಾವು ಒತ್ತಾಯಿಸಬೇಕಾಗಿದೆ. ಬಂಟ್ವಾಳ ನಾವೂರು ಗ್ರಾಮದ ಫರ್ನ ಚರ್ಚ್ಗೆ ಶುಕ್ರವಾರ ರಾತ್ರಿ ಕಳ್ವೇರು ಪೋಗುದಿರು ಎಂಗ್ರೇಜಿದ ಬಾಕಿಲ್ ಪೊಲಿತದು ಉಲಾಯಿ ಪೋಗುದಿನ ಕಳ್ವೇರು ಕಾಸುಗಾದು ಏತ್ ನಾಡಿಂಡಲ ದಾಲಾಕ್ತಿಗದಜಿ ಅಂಡ ಎಂಗ್ರೇಜಿದ ಕೆಲವು ಸೊತ್ತುಲು ಹಾಳಾತಂಡೆ. ಬಂಟ್ವಾಳ ನಾವೂರು ಗ್ರಾಮದ ಫರ್ಲ ಇಂಗ್ರೇಜಿಗ್ ಕಳುವೆರು ಪೊಗುದೆರು ಶನಿವಾರ ಕಾಂಡೆ ಇಂಗ್ರೇಜಿದ ಬಾಕಿಲ್ ದೆಪ್ಪುನಗ ಸಂಗತಿ ಗೊತ್ತಾತಂಡು ಕಳುವೆರು ಇಂಗ್ರೇಜಿದ ಉಲಾಯಿ ಪೊಗ್ಗುನ ದೃಶ್ಯಲು ಸಿಸಿ ಕ್ಯಾಮರಡು ತೋಜುದು ಬೈದಂಡು ಅಂಡ ಗುರ್ತು ಗೊತ್ತಾತಿಜಿ ಇಂಗ್ರೇಜಿದ ಬಾಕಿಲ್ ಪೊಲಿತದು ಉಲಾಯಿ ಪೊಗ್ಗುದಿನ ಕಳ್ವೆರು ಕಾಸನ್ನು ನಾಡ್ದೆರು ಈ ಪೊರ್ತುಡು ಇಂಗ್ರೇಜಿದ ಸೊತ್ತುಲು ಹಾಳಾತಂಡು
ಎಂಗ್ರೇಜ್ಡ್ ಕಾಸು ತಿಕ್ಕದಿಜ್ಜಿ ಬಜ್ಜಿ ಕೈಟ್ ಕಳ್ವೆರು ಪಿದಾಯ್ ಪೋತೆರು. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸರು ಫರ್ಲಾ ಚರ್ಚ್ಗೆ ಬತ್ತದು ಸಂಗತಿ ಪಿಂದೊಂದು ತನಿಖೆ ನಡಪಾದಿರು. ಜೋಕ್ಲೆಡ ಮಧ್ವ ಚಿಂತನೆ ಬಿತ್ತಡು ಅಂಚಾಂಡ ಎಡ್ಡೆ ಸಮಾಜ ಕಟ್ಟೋಲಿಂದು ಅದಮಾರು ಮಠದ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿ ಪಂತಿರು. ಕಟೀಲ್ದ ದುರ್ಗಾ ಸಂಜೀವಿನಿ ಮಣಿಪಾಲ್ ಆಸ್ಪತ್ರೆಡು ಕೊಡೆತೂರು ಉಡುಪ ಫ್ಯಾಮಿಲಿ ಫೌಂಡೇಶನ್ ಟ್ರಸ್ಟ್ ದ ನಿಲೆಟ್ ದತ್ತಿ ಉಪನ್ಯಾಸ ಕೊರದು 6 ಇಂಚ ಪಂತಿರು. ಕಟೀಲ್ದ ದುರ್ಗಾ ಸಂಜೀವಿನಿ ಮಣಿಪಾಲ್ ಆಸ್ಪತ್ರೆಡು ಕೊಡೆತೂರು ಉಡುಪ ಫ್ಯಾಮಿಲಿ ಫೌಂಡೇಶನ್ ಟ್ರಸ್ಟ್ ದುಂಬಾಳ್ತಿಡು ದತ್ತಿ ಉಪನ್ಯಾಸ ಕೃತಿ ಬಿಡುಗಡೆ ಬುಕ್ಕ ಗೌರವಾರ್ಪಣೆ ಕಾರ್ಯಕ್ರಮ ಅಟ್ಟನೆ ಆದಿತ್ತು. ಅದಮಾರ್ ಮಠೋತ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿರು ದತ್ತಿ ಉಪನ್ಯಾಸ ಕೊರಿಯರು. ಜೋಕ್ಲಿಡ ಮಧ್ವ ಚಿಂತನೆ ಬಿತ್ತಡು ಅಂಚಂಡ ಎಡ್ಡೆ ಸಮಾಜ ಕಟ್ಟುಳಿ ಮಧ್ವ ಚಿಂತನೆ ನರಮಾಣ್ಯನ ಗೆಲ್ಮೆದಂಚೆ ಸಾಗೌಂಡು ಅಂಚಾದ್ ಅವೇನು ನಮ್ಮ ಬದುಕುಡು ಸೇರಾವನುಡುಂದು ಪಂಡಿರು. ಮಗುವಿನ ಕೈಯಲ್ಲೇ ಇದ್ದಂತಹ ತಿಂಡಿಯನ್ನು ತೆಗೆದು ಮಗುವಿನ ಬಾಯಿಗೆ ಇಡುವ ಕೆಲಸ ಅಮ್ಮ ಮಾಡುವಂತೆ ಆಚಾರ್ಯ ಮತ್ತು ಆ ಕೆಲಸವನ್ನು ಮಾಡಿದರು. ನಮ್ಮ ದಕ್ಷಿಣ ಭಾರತ 3 ಆಚಾರ್ಯರನ್ನು ಕೊಟ್ಟಿದೆ ಸಮಾಜಕ್ಕೆ. ಉತ್ತರ ಭಾರತ ಹೇಗೆ ದೇವರನ್ನು ಕೊಟ್ಟಿದೋ, ರಾಮ, ಕೃಷ್ಣ, ಬುದ್ಧ, ಕಲ್ಕಿ ಇವರದ್ದೆಲ್ಲ ಅವತಾರ ಆದದ್ದು ಉತ್ತರ ಭಾರತದಲ್ಲಿ. ಆ ದೇವರನ್ನು ತೋರಿಸತಕ್ಕಂಥ ಆಚಾರ್ಯರುಗಳ ಅವತಾರ ಆದದ್ದು ದಕ್ಷಿಣ ಭಾರತದಲ್ಲಿ, ಕರ್ನಾಟಕ, ತಮಿಳುನಾಡು, ಕೇರಳ ಅಂತೇಳಿ 3 ಆಚಾರ್ಯರು ಪ್ರಸಿದ್ಧ. ಈ 3 ಆಚಾರ್ಯರು ಭಗವಂತನ ಬಗ್ಗೆ ತಿಳಿಯ ಹೇಳಿದ್ದಾರೆ. ಕಸ್ತೂರ್ಬಾ ಮೆಡಿಕಲ್ ಕಾಲೇಜ್ ಪ್ರಿನ್ಸಿಪಾಲರು ಡಾಕ್ಟರ್ ವೆಂಕಟರಾಯ ಪ್ರಭು ಕೋವಿಡ್-19 ಪಿರಾಕದ ವರ್ತಮಾನ ಬುಕ್ಕ ಭವಿಷ್ಯದ ಆಪ್ನ ಪೋಪನ ಇಸಯದ ಬಗೆಟ್ ಉಪನ್ಯಾಸ ಕೊರಿಯರು. What is called as academic social responsibility by Dr. H.S. Kudla was implemented successfully. That is, he called it need blind scholarship. Those students who want to join our college or university for some courses, they need sometimes financial help, and that has been brought in by him. And also for the patient care also certain degree of fundraising, all this was done using alumni and voluntary efforts. That was one thing which I think it will be always remembered whenever the history of university is written. The good work done by somebody has to be remembered, and we should. I didn't have an opportunity to talk about it. Here I am telling that is one thing. Personally for me, I had ಮಣಿಪಾಲ ವಿಶ್ವವಿದ್ಯಾನಿಲಯದ ಕಾರ್ಯನಿರ್ವಾಹಕ ಒತ್ತು ಗುರುಕಾರ್ಯರು ಡಾಕ್ಟರ್ ಎಚ್ ವಿನೋದ್ ಭಟ್ ಬುಕ್ಕ ಜಿಲ್ಲಾ ರೋಟರಿ ಗವರ್ನರ್ PHF ರಾಜಾರಾಮ್ ಭಟ್ರಿಗೆ ಕಾರ್ಯಕ್ರಮಟು ಮರ್ಯಾದೆ ಮಲ್ತಿರು. ಡಾಕ್ಟರ್ ನಯನಾಭಿರಾಮ ಉಡುಪೇರು ಬರೆಯಿನ ಸಮರ್ಪಣಾ ಕೃತಿನು ಈ ಪೊರ್ತುಡು ಬಿಡುಗಡೆ ಮಲ್ತುಂಡು. ಲಾಯಲ್ಟಿ ಕಾರ್ಡ್ಗೆ ಪುದರ್ಕೋರ್ನ ಕುಟುಂಬದಳಿக்கு ಕಾರ್ಡ್ ಪಟ್ಟಿಯರು. ಕಟೀಲ್ ಅನಂತ ಪದ್ಮನಾಭ ಆಸ್ರಣ್ಣ, ಗೋಪಾಲಕೃಷ್ಣ ಆಸ್ರಣ್ಣ, ಕನ್ನಡ ಸಾಹಿತ್ಯ ಪರಿಷತ್ದ ಮಾಜಿ ಗುರುಕಾರ್ಯರು ಹರಿಕೃಷ್ಣ ಪುನರೂರು, ಬಿಪಿನ್ ಪ್ರಸಾದ್ ಶೆಟ್ಟಿ ಕೊಡೆತೂರು ಗೊತ್ತು, ಮುಂಬೈ ಸಂಜೀವಿನಿ ಟ್ರಸ್ಟ್ದ ಗುರುಕಾರ್ಯರು ಡಾಕ್ಟರ್ ಸುರೇಶ್ ರಾವ್, ಡಾಕ್ಟರ್ MB ವೆಂಕಟೇಶ್, ಡಾಕ್ಟರ್ H ವಿನೋದ್, ಡಾಕ್ಟರ್ ರಾಜರಾಮ್, ಕೊಡೆತೂರು ಉಡುಪ ಫ್ಯಾಮಿಲಿ ಟ್ರಸ್ಟ್ ಸಂಚಾಲಕರು ಡಾಕ್ಟರ್ N ಉಡುಪ, ಗುರುಕಾರ್ಯರು K ಭಾಸ್ಕರ್ ಉಡುಪ, ಕಾರ್ಯಂತಿರು ಭುವನಾಭಿರಾಮ ಉಡುಪೇರು ಪಾಲ್ದೆತೊಂಡಿರು. ತಮಿಳುನಾಡು ಹೊಸೂರ್ದ ಬಾಗಲೂರುಡು ಮುತ್ತೂಟು ಫೈನಾನ್ಸ್ ಸಂಸ್ಥೆಗೂ ಶುಕ್ರವಾರ ದರೋಡೆಕೋರರು ಪೊಗ್ಗುದು 1 ಕಿಲೋ ಬಂಗಾರ ಬೊಕ್ಕ ₹90,000 ದರೋಡೆ ಮಲ್ತದು ಪದ್ರಾಡು ಆತಿರು. ಪಗೆಲ್ಡು ಬೇಲೆ ದಕ್ಲೆನ ಕಟ್ಟಪಾಡ್ದು ಅತ್ಯಾರ್ಲೆಡು ಪೆಟ್ಟಪಾಡ್ದು ಭಾರಿ ಚಾತುರ್ಪುಡು ಈ ದರೋಡೆ ನಡತದು. ತಮಿಳುನಾಡು ಹೊಸೂರ್ದ ಕೈತಲು ಬಾಗಲೂರುಡು ಮುತ್ತೂಟ್ ಫೈನಾನ್ಸ್ಗೆ ಶುಕ್ರವಾರ ಪಗೆಲ್ಡೆ ಪೊಗ್ಗುದಿನ ದರೋಡೆ ಕೋರೇರು 25 ಕಿಲೋ ಬಂಗಾರ ಬೊಕ್ಕ ಪಣವು ದರೋಡೆ ಮಲ್ತದಿನ ಬಗೆಟ್ ವರದಿ ಆತಂಡು. ಮುತ್ತೂಟ್ ಫೈನಾನ್ಸ್ ಆಫೀಸಡ್ ಬೇಲೆಡಿತ್ತಿನಕ್ಲೆಗ್ ಅತ್ಯಾರಳೇಡು ಪೆಟ್ಟು ಪಾಡ್ದು ಬಂಗಾರ ಪದ್ದೆಯಿದ ಒಟ್ಟುಗು ಪದ್ರಾಡಾತಿರು. ಬೇಲೆದಕ್ಲೆನ ಕೈಕಾರ್ ಕಟ್ಟುಪಾಡ್ದು ಐವರು ಈ ದರೋಡೆ ನಡಪಾದಿರು. ಆಫೀಸ್ದ ವ್ಯವಸ್ಥಾಪಕರು ಶ್ರೀನಿವಾಸ ರಾಘವ ಬೊಕ್ಕ ಕರ್ತವ್ಯಡಿತ್ತಿನ ಕೆಲವರೆಗ್ ದರೋಡೆ ಕೋರೆರು ಪೆಟ್ಟು ಪಾಡ್ದಿರು. 25 ಕಿಲೋ ಬಂಗಾರ ಬೊಕ್ಕ ₹90,000 ರಟ್ಟಾದಿರು ಪಂದು ತೆರೆದು ಬೈದುಂಡು. ಬಾಗಲೂರು ಪೊಲೀಸರು ಕೇಸು ಪಾಡ್ದು ತನಿಖೆ ಸುರು ಮಲ್ತಿದರು. ಮುರ್ಗೋಲು ಏತೆ ಜೋರ್ದವ ಆದಿತ್ತಂಡಲ ನರಮಾಣಿ ಕಠಿಣವಾಯಿನ ಶಿಕ್ಷೆ ಕೊರಾಯರು.
ಅಂಡ ತಮಿಳುನಾಡದ ನೀಲಗಿರಿ ಪ್ರದೇಶ ಮಾಸಿನಗುಡಿಟ್ಟು ಕಾಡಾನೆಗೂ ಸೂಕೊರ್ದು ಕೇರ್ನ ಗಂಭೀರ ಸಂಗತಿ ನಡೆಸಿದೆ. ಈ ಕೇಸಿಗೆ ಸಂಬಂಧಪಟ್ಟದು ಪೊಲೀಸರು ಇರುವರನ್ನು ಪತ್ತಿದರು. ತಮಿಳುನಾಡದ ನೀಲಗಿರಿ ಪ್ರದೇಶದ ಮಾಸಿನಗುಡಿಟ್ಟು ಕಾಡಾನೆಗೂ ತೂಕೊರ್ದು ಕೆರ್ತಿನ ಗಂಭೀರ ಸಂಗತಿ ನಡೆತದುಂಡು. ತೆನಸು ನಾಡೊಂದು ಕಾಡದ ಆನೆ ಊರುಗು ಬೈದುಂಡು. ಆನೆ ಗಿಡಪೆರೆ ಕಿಡಿಗೇಡಿಲು ತೂಪಾಡ್ದು ತೂತದೊಂದಿನು ಆನೆದ ಮಿತ್ತೆ ದಕ್ಕದಿರು. ಮೇಲ್ಗ್ ತೂಬೂರ್ ನೀಡ್ದಾವೆರ ಆನೆ ತಪ್ಪಾಯರೆ ಬಚಾವಾಯರೆ ಭಾರಿ ಪ್ರಯತ್ನ ಮಲ್ತದುಂಡು ಬಂದು ಸಿಸಿಟಿವಿಡು ಗೊತ್ತಾತುಂಡು. ಜೋರು ಪೆಟ್ಟಾತಿನ ಆನೆನು ಕಾಡು ಅಧಿಕಾರಿಲು ರಕ್ಷಣೆ ಬಲ್ತದು ಮರ್ದು ಮಲ್ಪೆರ ಶಿಬಿರಗು ಸಾಗಾನಗ ಆನೆ ಜೂವ ಬುಡ್ತುಂಡು. ಆನೆಗು ತೂತದೊಂದಿ ದಕ್ಕದು ಕೆರ್ನ ಸಂಗತಿಗು ಭಾರಿ ಏವ್ರ ತೋಜುದುಂಡು. ಈ ಕೇಸಿಗೆ ಸಂಬಂಧ ಇರುವೆರೇನು ಪೊಲೀಸರು ಪತ್ತದರು. ಮಾಜಿ ಮೇಯರ್ ಕವಿತಾ ಸನಿಲ್ ಕುಟುಂಬದ್ದು ಶುಕ್ರವಾರ ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಸೇವಾರೂಪುಡು ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಂಡು. ಯಕ್ಷಗಾನ ಅಭಿಮಾನಿಲು ಆದಿಪ್ಪುನ ಕುಡ್ಲ ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಬೊಕ್ಕ ಕುಟುಂಬದಕ್ಲು ಮಾಜಿ ಮಂತ್ರಿ ರಮಾನಾಥ್ ರೈ ಯುಟಿ ಖಾದರ್ ಭೇಟಿ ಕೊಡ್ತಿದ್ದಾರೆ. ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಶುಕ್ರವಾರ ನಡತಿನ ಯಕ್ಷಗಾನ ಕಾರ್ಯಕ್ರಮಟು ಯಕ್ಷಗಾನ ಅಭಿಮಾನಿಲು ಆದಿಪ್ಪುನ ಕುಡ್ಲ ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಕುಟುಂಬದ ಒಟ್ಟಿಗೂ ಭೇಟಿ ಕೊರ್ದು ದೇವರನ ಪ್ರಸಾದ ತೆತ್ತೊಂಡೆರು. ಮಾಜಿ ಮೇಯರ್ ಕವಿತಾ ಸನಿಲ್ ಪರಕೆದ ಸೇವೆ ಆಟನು ಕಾವೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ದಿವೊಂದು ಶ್ರೀದೇವಿ ಮಹಾತ್ಮೆ ಆಟ ಗೊಬ್ಬೆರೆ ಅಟ್ಟಣೆ ಆದಿತ್ತುಂಡು. ಈ ಕಾರ್ಯಕ್ರಮಕ್ಕೂ ಪೊಲೀಸ್ ಕಮಿಷನರ್ಲೆತ್ತದಿತ್ತರು. ಅಂಚಾದ ಎನ್ ಶಶಿಕುಮಾರ್ ಕುಟುಂಬದ ಒಟ್ಟಿಗೂ ಬತ್ತದು ಪ್ರಸಾದದ ಒಟ್ಟಿಗೂ ನುಪ್ಪು ಪ್ರಸಾದ ಉಂಡುದು ಪೋಯರು. ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ, ಶಾಸಕರು ಯುಟಿ ಖಾದರ್, ವಿಧಾನ ಪರಿಷತ್ ಸದಸ್ಯರು ಪ್ರಕಾಶ್ ರಾಥೋಡ್ ಕಾರ್ಯಕ್ರಮಡು ಪಾಲ್ದೆತ್ತುಂದೆರು. ಬಂಟ್ವಾಳ ತಾಲೂಕು ಮಾಣಿಸೂರಿಕು ಮೇರ್ದ ಬರಿಮಾರ್ ಶ್ರೀ ಮಹಾಮಾಯಿ ದೇವಸ್ಥಾನಡು ಶುಕ್ರವಾರ ಶತಕಲಾಭಿಷೇಕ ಒಂಜಿ ಸಾರ ಹುತ್ತ ಪೂಜೆ ಸಾನ್ನಿಧ್ಯ ಹವನ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ನಡಪಾಯಿರು. ಬರ್ಪುನ ಮಾರ್ಚ್ 19 ಕ್ಷೇತ್ರಡು ಕಾಲಾದಿ ಜಾತ್ರೆ ನಡಪೇರೆ ಉಂಡು. ಬಂಟ್ವಾಳ ತಾಲೂಕು ಬರಿಮಾರ್ದ ಶ್ರೀ ಮಹಾಮಾಯ ದೇವಸ್ಥಾನಡು ಶುಕ್ರವಾರ ಶ್ರೀದೇವಿನ ಸಾನ್ನಿಧ್ಯ ಅಭಿವೃದ್ಧಿ ಬೊಕ್ಕ ಮಾತಿರ್ನಲ ಎಡ್ಡೆಪುಗಾದು ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತುಂಡು. ಪಂಡಿತ್ ಎಂ ಕಾಶಿನಾಥ್ ಆಚಾರ್ಯರು ಪ್ರಧಾನ ತಂತ್ರಿಳಾದಿತ್ತದು ವಿಧಿವಿಧಾನುಳೇನು ನಡಪಾದು ಕೊರಿಯರು. ಕಾಂಡೆ ಪಂಚಾಮೃತ ಅಭಿಷೇಕ, ಮಹಾಭಿಷೇಕ, ಶತಕಲಶಾಭಿಷೇಕ, ಒಂಜಿಸಾರ ಪೂತ ಪೂಜೆ ಬೊಕ್ಕ ಸಾನ್ನಿಧ್ಯ ಹವನ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಲು ಕ್ಷೇತ್ರಡು ನಡೆತುಂಡು. ಪ್ರಸನ್ನ ಪೂಜೆ, ಮಧ್ಯಾಹ್ನ ಮಹಾಪೂಜೆ ಕರೆದಿದ್ದು ಸೇವಾದಾರರಿಗೂ ಪ್ರಸಾದ ಕೊರಿಯರು. ಅಕೇರಿಗೂ ಸಮಾರಾಧನೆ ನಡೆತುಂಡು.
चोल नहीं ले पुड़ी काला तो कौन समेते आ मारी जाओ नसो गाड़ी जाओ नसो माये जाओ नसो मग उभं नाही तसले मिगल कुटुंबस्थानाक बघतारू पारवै नाही मैं तेज प्रकार अरे आव तंग जीवत सल कीर्ती उत्तर माळार्पण कोण घेऊन मर्याद देत सल उत्तर नाही मैं तेज प्रकार चोलनेता सर्व रूपाचे अनुग्रहाचे आशीर्वाद आम करता ಶ್ರೀ ಮಹಾಮಯ ದೇವಸ್ಥಾನ ಬರಿಮಾರದ ಅನುವಂಶಿಕ ಆಡಳಿತ ಮುಕ್ತೇಸರರು ಬಿ ರಾಕೇಶ್ ಪ್ರಭು ಊರ ಪರವೂರ ಭಕ್ತರು ಪಾಲ್ದೆತ್ತೊಂದು ಶ್ರೀ ದೇವೇರ್ನ ಇಂಬು ನಟ್ಟೊಂಡೆರು ಶನಿವಾರ ಚಂಡಿಕಾಯಾಗ ಅಟ್ಟಣೆ ಮಲ್ತಿದರು ಬರ್ಪುನ ಮಾರ್ಚ್ 14 25 ಮುಟ್ಟ ಕಾಲಾಧಿ ಜಾತ್ರೆ ನಡಪೆರೆ ಇತ್ತದು ಮಾರ್ಚ್ 22ಕ್ಕೆ ಬಂಡಿ ಉಜ್ಜಯ 23ಕ್ಕೆ ಬಯ್ಯಗ್ ದೇವೆರು ತೇರಿ ಏರ್ದು ರಾತ್ರಿ 1 ಗಂಟೆಗೆ ಬ್ರಹ್ಮ ರಥೋತ್ಸವ ಪಂಜುರ್ಲಿ ಕಲ್ಲುಟ್ಟಿ ಕಲ್ಕುಡ ಕೋಲಾನೇಮ 24ಕ್ಕೆ ಜಳಕ ರಾತ್ರಿ ರಂಗಪೂಜೆ ಮಾರಿಪೂಜೆ 25ಕ್ಕೆ ರಾತ್ರಿ ಕಲ್ಲುಟ್ಟಿ ಕಲ್ಕುಡ ಕೋಲ ಅಟ್ಟಣೆ ಮಲ್ತಿದರು ಉದ್ಯೋಗ ಸ್ಥಾನ ವ್ಯವಸ್ಥಾನ ಸಂಸಾರ ದಾಂಪತ್ಯ ರೂಪ ಸುಬ್ರಹ್ಮಣ್ಯ ಚಂಡುಬಾಳ ದಿವಂಗತ ಬಗೆದಂತೆ ಸಲಿಲೋಪದೋಷಿಯನ್ನು ಮಹಾಮಯ ದಿನನಿತ್ಯ ಬಸ್ ಡಿಪೋಪುರ ಬರ್ಪುನಕ್ಲೆನ ಅನುಕೂಲಗಾದು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಯಜಮಾನರ್ನ ಬೊಕ್ಕ ಡ್ರೈವರ್ಲಿನ ಸಂಘ ಚಲೋ ಕಾರ್ಡ್ ವ್ಯವಸ್ಥೆ ಮಲ್ತದಂಡು ಅಂಡ ಇತ್ತಿತ್ತೆ ಒಂದು ಬಸ್ ಕಂಡಕ್ಟರ್ ನಕ್ಲೆಗ್ ಪುದೆ ಆಯ್ನಂಚ ಆತದ ಚಲೋ ಕಾರ್ಡ್ ತೋಜಾಂಡಲ ಮೋನೆ ಒಂಜಿ ತರ ಮಲ್ತದು ಪ್ರಯಾಣಿಕರಿಗೆ ಅಪಮಾನ ಮಲ್ತೊಂದುಲ್ಲರಿಂದ ದೂರು ಕೇಳ್ದು ಬೈದಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಯಜಮಾನರಿನ ಡ್ರೈವರ್ಲಿನ ಸಂಘ ಚಲೋ ಸಂಸ್ಥೆದ ಜತೆ ಸೇರಿಗೆಡು ಸ್ಮಾರ್ಟ್ ಟಚ್ ಕೊರ್ದು ಚಲೋ ಕಾರ್ಡ್ ವ್ಯವಸ್ಥೆ ಪೊಲಬು ಮಲ್ತು ಕೊರ್ತುಂಡು ಆಂಡ ಇತ್ತೆ ಈ ಚಲೋ ಕಾರ್ಡ್ ಜನಕ್ಲಿಗ್ ಸಿಟಿ ಬಸ್ ಲಿಡ್ ಅನುಕೂಲ ಆಪುನ ಬದಲು ಅಪಮಾನ ಮಲ್ತೊನ್ನಂಚ ಆತುಂಡು ಚಲೋ ಕಾರ್ಡ್ ತೋಜಾಂಡ ಮೋನೆ ಪೀಂಟಾದು ಕಾರ್ಡ್ದ ಬದಲು ದುಡ್ಡು ಕೊರ್ಲೆಂದು ಕೇನು ನೆಡು ಮುಟ್ಟ ಎತ್ತದುಂಡು ಕಾಸು ಕೊರ್ಜಿಂಡ ಬಸ್ ಹಿಡಿದು ಜಪ್ಪುಲೆಂದು ಪಂಡನ ಬಗೆಟ್ಲ ವರದಿ ಆತುಂಡು ಕೆಲವು ಕಂಡಕ್ಟರ್ ಹಿಡಿದು ಮರ್ಯಾದೆ ಪೋಪುರ ಬೊರ್ಚಿಂದು ಚಲೋ ಕಾರ್ಡ್ ಇತ್ತುಂಡಲ ಕೆಲವರೆ ಕಾಸು ಕೊರ್ದು ಪೋವೊಂದುಲೆರು ಪಾಕ ಜನ ಈ ಬಗೆಟ್ ದೂರು ಕೊರೊಂದಿಜ್ಜೆರು ದಕ್ಷಿಣ ಕನ್ನಡ ಬಸ್ ಡ್ರೈವರ್ ಬೊಕ್ಕ ದನಿಕ್ಲೆನ ಸಂಘದ ಗುರುಕಾರರು ದಿಲ್ರಾಜ್ ಆಳ್ವ ಗುಮನಗು ಈ ಇಸಯ ಪೋತುಂಡು 6 ಸಮಸ್ಯೆ ಪರಿಹಾರ ಮಲ್ಪುಗಂದು ನಂಬಾದಿರು ಚಲೋ ಕಾರ್ಡ್ ಬಗೆಟ್ ಗಮನ ಕೊರಂದೆ ಪ್ರಯಾಣಿಕರಿಗೂ ಉಪದ್ರ ಕೊರ್ಪುನ ಕಂಡಕ್ಟರ್ ಮಿತ್ತು ಕಠಿಣ ಕ್ರಮ ದೆತೊನೊಂದು ಒತ್ತಾಯ ಹೆಚ್ಚಾತಂಡು ಜನಕಲು ಏವ್ರ ತೋಜಾದಿರು ಸಂಘಗೂ ದೂರು ಕೊರ್ದಿತ್ತದು ಕ್ರಮ ದೆತನ್ವೆರೆಂದು ನಂಬಿಕೆಡು ಪ್ರಯಾಣಿಕರು ಉಲ್ಲೆರು ಸಿಟಿ ಬಸ್ ಬೇಲೆದಕ್ಲೆಗ್ ಬಸ್ ಪ್ರಯಾಣ ಮಲ್ಪುನಕ್ಲೆಡ ಎಡ್ಡೆಡು ಪಾತ್ರ ನಂಚರ ಸಂಘ ಕಲ್ಪವಡ ಆತಂಡು ಮುಖ್ಯಮಂತ್ರಿ ಎರಡ ಜಿಲ್ಲೆಡು ಕಾನೂನು ವ್ಯವಸ್ಥೆ ಕೆಟ್ಟದಂಡು ಪೊಯ್ಯದ ಲಾರಿನ ಸ್ವಾಧೀನಗೋ ದೆತ್ತೊನ್ನಕ್ಲೆಗ್ ಲಾರಿಡ್ ಪುಡಪುರಂಚಿತ್ನ ವಸ್ತುಲೇನು ಸಾಗಾವನಕ್ಲೇನು ಪತ್ಯಾರೆ ಸಾಧ್ಯ ಇಜ್ಜಾಂದ ಶಾಸಕರು ಮಾಜಿ ಮಂತ್ರಿ ಯುಟಿ ಖಾದರ್ ಏವ್ರ ತೋಜಾದಿರು ಕುಡ್ಲಡು ಶನಿವಾರ 6 ಸುದ್ದಿಕೂಟಡು ಪಾತಿರಿಯರು ಶಾಸಕರು ಮಾಜಿ ಮಂತ್ರಿ ಯುಟಿ ಖಾದರ್ ಶನಿವಾರ ಕುಡ್ಲಡು ಸುದ್ದಿಕೂಟಡು ಪಾತಿರ್ದು ಮುಖ್ಯಮಂತ್ರಿಯರ್ನ ಜಿಲ್ಲೆಡೆ ಕಾನೂನು ವ್ಯವಸ್ಥೆ ಇಜ್ಜ ಜನಸಾಮಾನ್ಯರ್ನ ಪೊಯ್ಯದ ಲಾರಿನು ಉಂತಾವೆರು ಅಂಚಿನಕ್ಲೆಗ್ ಲಾರಿಡು ಪುಡಪುನ ವಸ್ತುಲೇನು ಸಾಗಾನಗ ಪತ್ತೆರ ಸಾಧ್ಯ ಇಜ್ಜ ಪಂದು ಕೇನೇರು ಲಾರಿಡು ಸ್ಫೋಟಕ ವಸ್ತುಲೇನು ಸಾಗಾವನ ಅಧಿಕಾರಿಲೆಗ್ ಗೊತ್ತಿಜ್ಜ ಗಣಿಗಾರಿಕೆದ ಅಧಿಕಾರಿಲೇನು ತುರ್ತು ಅಮಾನತು ಮಲ್ಪುಡು ಇಂದೆರ್ದಾದು ಜನಸಾಮಾನ್ಯರನ ಇಲ್ಲು ಹಾಳಾತುಂಡು ದಾಯೆ ಸರ್ಕಾರ ಈ ಬಗೆಟ್ ತನಿಖೆ ಮಲ್ಪೆರ ಪಿರಜಾರ್ದುಂಡು ಇಲ್ಲು ಕಳೆವೊಂದು ನಕ್ಲೆಗ್ ತುರ್ತು ಪರಿಹಾರ ಕೊರೋಡು ಪಂದು ಶಾಸಕೆ ಯುಟಿ ಖಾದರ್ ಒತ್ತಾಯ ಮಲ್ತದಿರು ಆವಾಗ 200 kg RDX ಬಾರ್ಡರಿಂದ 300 ಕಿಲೋಮೀಟರ್ಗಳು ಬರ್ತದೆ ಗಾಡಿಯಲ್ಲಿ ಪುಲ್ವಾಮಾ ತನಕ ಇವರಿಗೆ ಗೊತ್ತಾಗುದಿಲ್ಲ ಗಾಡಿಯಲ್ಲಿ ಬರುವಾಗ ಇಲ್ಲಿ ಲಾರಿಗಟ್ಟಲೆ ಸ್ಫೋಟಕಗಳು ಇವತ್ತು ಬರ್ತದೆ ಇವರಿಗೆ ಗೊತ್ತೇ ಇಲ್ವಾ ಅಲ್ಲಿ ಪೊಲೀಸ್ ಇಲಾಖೆ ಚೆಕ್ ಪೋಸ್ಟ್ ಯಾವುದು ಇಲ್ಲವೇ ಇಲ್ವಾ ಅಲ್ಲಿ ಗಣಿಗಾರಿಕೆ ಮೈನ್ಸ್ ಅಂಡ್ ಜಿಯಾಲಜಿ ಡಿಪಾರ್ಟ್ಮೆಂಟ್ ನವರಿಗೆ ಇವತ್ತು ಈ ವಿಚಾರ ಗೊತ್ತಿಲ್ವಾ ಯಾರ ಮೇಲೆ ಆಕ್ಷನ್ ತಗೊಂಡಿದ್ದಾರೆ ನಿಜವಾಗಿ ಮೈನ್ಸ್ ಅಂಡ್ ಜಿಯಾಲಜಿ ಮಿನಿಸ್ಟರ್ ರಾಜೀನಾಮೆ ಕೊಡಬೇಕು ಯಾರದ ಮೇಲ್ಮಟ್ಟದಿಂದ ಅಧಿಕಾರಿಗಳು ಇದ್ದಾರೆ ಜಿಲ್ಲೆಯಲ್ಲಿ ತಕ್ಷಣ ಕೂಡ ಸಸ್ಪೆಂಡ್ ಮಾಡಬೇಕಿತ್ತು ಮೈನ್ಸ್ ಅಂಡ್ ಜಿಯಾಲಜಿ ಅಧಿಕಾರಿಗಳನ್ನು ಯಾವ್ಯಾವ ಚೆಕ್ ಪೋಸ್ಟ್ ಅಲ್ಲಿ ಯಾರು ಇದ್ದಾರೆ ಅವ್ರು ಕೂಡ ಆಕ್ಷನ್ ಆಗಬೇಕಿತ್ತು ಏನ್ ಇವತ್ತು ಮಾಡಿದೆ ಅದು ಅಲ್ಲದೆ ಇಷ್ಟು ದೊಡ್ಡ ಇವತ್ತು ಮಟ್ಟದ ಈಗಾಗಲೇ ಹೇಳಿದ್ದಾರೆ ಸುಮಾರು 60 ಹಳ್ಳಿಗಳಿಗೆ 2-3 ಜಿಲ್ಲೆಗೆ ವ್ಯಾಪಕವಾಗುವಂತ ಈ ಒಂದು ಬ್ಲಾಸ್ಟ್ ಆದ ಸಂದರ್ಭದಲ್ಲಿ ಭೂಕಂಪದ ರೀತಿಯಲ್ಲಿ ಎಷ್ಟು ಜನಸಾಮಾನ್ಯ ಮನೆಗಳ ಇವತ್ತು ಕಿಟಕಿ ಬಾಗಿಲು ಇವತ್ತು ತುಂಡಾಗಿದೆ 60 ಕಿಲೋಮೀಟರ್ ವ್ಯಾಪ್ತಿಯಲ್ಲಿ ಎಷ್ಟು ಜನರ ಇವತ್ತು ಡ್ಯಾಮೇಜ್ ಅಗ್ರಿಕಲ್ಚರ್ ವಿಚಾರಕ್ಕೆ ಡ್ಯಾಮೇಜ್ ಆಗಿದೆ ಇವತ್ತು ಬಹಳಷ್ಟು ಡ್ಯಾಮ್ಗಳಿದೆ ಸಣ್ಣ ಪುಟ್ಟ ಕಿರು ನೀರಾವರಿ ಮೇಜರ್ ಇರಿಗೇಷನ್ ಮತ್ತು ದೊಡ್ಡ ಮಟ್ಟದ ಡ್ಯಾಮ್ಗಳಿಗೆ ಎಷ್ಟು ಡ್ಯಾಮ್ಗಳು ಇವತ್ತು ಹಾನಿಯಾಗಿದೆ ಯಾಕೆ ಇದನ್ನು ಇವತ್ತು ತನಿಖೆ ಮಾಡಲಿಕ್ಕೆ ಸರ್ಕಾರ ಕ್ರಮ ಕೈಗೊಳ್ತಿಲ್ಲ ಎಷ್ಟು ನಮ್ಮ ಬ್ರಿಡ್ಜ್ಗಳಿದೆ ಎಷ್ಟು ರೈಲ್ವೆ ಹಳ್ಳಿಗಳಿದೆ
ಬಹುಶಃ ಇದನ್ನು ಇವತ್ತು ಶಿಥಿಲಗೊಂಡು ನಾಳೆ ಏನಾದ್ರು ವಿಪರೀತವಾದ ಮಳೆ ಬಂದಂತ ಸಂದರ್ಭದಲ್ಲಿ, ಪ್ರಕೃತಿ ವಿಕೋಪ ಸಂದರ್ಭದಲ್ಲಿ ಇದೆಲ್ಲವೂ ಕೂಡ ಡ್ಯಾಮೇಜ್ ಆದ್ರೆ ಅದಕ್ಕೆಲ್ಲ ಕೂಡ ಈ ಬ್ಲಾಸ್ಟ್ ಕಾರಣ ಅಂತ ಹೇಳಿಕ್ಕೆ ಬಯಸ್ತೇನೆ. ಬೆಂಗಳೂರು ಮೂಲದ ಒರ್ಮನೆ ಕ್ಲಾಸ್ ಕಲ್ತುಂದುಪಿನ ಪೊನ್ನೊರ್ತಿನ ಪರಿಚಯ ಮಲ್ತೊನ್ನ ಉಜಿರೆದ ಮೊಹಮ್ಮದ್ ಅಮನ್ ಪನ್ಪುನಾಯೆ ಲೈಂಗಿಕ ಉಪದ್ರ ಕೊರ್ತೆಂದು ಪೊಲೀಸರಿಗೆ ದೂರು ಕೊಡ್ತಿರು. ಈ ಬಗೆಟ್ ಬೆಂಗಳೂರು ಕೆಂಗೇರಿದ ಪೊಲೀಸ್ ಸ್ಟೇಷನ್ ಫೋಕ್ಸೋ ಕೇಸ್ ಪಾಡ್ತಿರು. ಉಜಿರೆ ಸುತ್ತಮುತ್ತದ ಅನಧಿಕೃತ ಹಾಸ್ಟೆಲ್ ಇದಕ್ಕೆ ಮಾತಾ ಕಾರಣಂದು ಸಾರ್ವಜನಿಕರು ದೂರ್ತಿರು. ಉಜಿರೆ ಟಿಬಿ ಕ್ರಾಸ್ದ ಮೊಹಮ್ಮದ್ ಅಮಾನ್ ಪನ್ಪುನಾಯೆ ಬೆಂಗಳೂರು ಮೂಲದ ಒರ್ಮನೆ ಕ್ಲಾಸ್ ಪೊಣ್ಣನ್ನು ಗುರುತು ಮಲ್ತೊಂದು ಫೋನ್ ಮಲ್ತೊಂದು ದೋಸ್ತಿಕತೆ ಬುಳೆಪಾದು ಲೈಂಗಿಕ ಉಪದ್ರ ಕೊರ್ತೆಂದು ದೂರು ಪಾಡ್ತಿರು. ಉಜಿರೆಡ್ ಮೀನ್ದ ಬೇರೆ ಮಲ್ಪುನಾರಿನ ಮಗೆ ಉಜಿರೆ ಟಿಬಿ ಕ್ರಾಸ್ದ ಮೊಹಮ್ಮದ್ ಅಮಾನ್ ಪನ್ಪುನಾಯೆ ಸುಮಾರು 6 ತಿಂಗಳಿಡ್ದು ಆಯ್ನ ಒರ್ತಿ ದೋಸ್ತಿಡ್ದು ಪೊಣ್ಣನ ಫೋನ್ ನಂಬರ್ ಎಂಚಾಂಡಲ ದೆತೊಂದು ಮರ್ಲು ಪಾತಿರದೆ ಅಳೆನ ಬತ್ತಲೆ ಫೋಟೋ ದೆತೊಂದು ಈಯನ್ನ ಒಟ್ಟುಗು ತಿರ್ಗರೆ ಬರಡು ಎಜೆಂಡಾ ಫೋಟೋ ಸುದ್ದಿ ಆಪುನಂಚ ಮಲ್ಪು ಎಂದು ಬ್ಲಾಕ್ ಮೇಲ್ ಮಲ್ತೊಂದಿತ್ತೆ. ಈ ಸಂಗತಿ ಇಲ್ಲದಕ್ಲಿಗೆ ಗೊತ್ತಾದ ಬೆಂಗಳೂರದ ಕೆಂಗೇರಿ ಪೊಲೀಸ್ ಸ್ಟೇಷನ್ ಫೋಕ್ಸೋ ಕೇಸ್ ಪಾಡ್ದೇರು. ಉಜಿರೆಡ್ ಇಂಚಿನ ಸುಮಾರು ಕೇಸುಂಡು ಇದಕ್ಕೆ ಮಾತ ಕಾರಣ ಅನಧಿಕೃತ ಹಾಸ್ಟೆಲ್ ಎಂದು ತೆರೆದು ಬೈದಂಡು. ಉಜಿರೆದ ಸುತ್ತಮುತ್ತಲು ಅನಧಿಕೃತ ಹಾಸ್ಟೆಲ್ ಮಲ್ತದ್ದು ಎಲ್ಲಿಯ ಪ್ರಾಯದ ಪೊಂಜೋಕ್ಲಿನ ಈ ರೀತಿ ಗಲಸನವ ಪೋಡಿಗೆದ ಸಂಗತಿಂದು ಉರ್ದಕ್ಲು ದೂರ್ತಿರು. ನನಾಂಡಲ ಜೋಕ್ಲಿನ ಇಲ್ಲದಕ್ಲು ಜಾಗ್ರತೆ ವಹಿಸಿದ ಇಂಚಿನ ಸಂಗತಿ ನಡಪೊಂದು ನಂಚ ತೂವನಡು ಅನಧಿಕೃತ ಹಾಸ್ಟೆಲ್ ಬಗೆಟ್ಟು ಇಲಾಖೆ ಕಾನೂನು ಕ್ರಮ ದೆತುನುಡು ಸಾರ್ವಜನಿಕರು ಒತ್ತಾಯ ಮಲ್ತಿದ್ದರು. ಬಿಲ್ಲವಸಂಗ ಉರುವ ಅಶೋಕ್ ನಗರದ ನಿಲೆಟ್ಟು ಕರ್ನಾಟಕ ಒನ್ ಜತೆ ಸೇರಿಗೆಡು ಪರಿಸರದ ಸಾರ್ವಜನಿಕರಿಗಾದ ಆಯುಷ್ಮಾನ್ ಭಾರತ್ ಆರೋಗ್ಯ ಕರ್ನಾಟಕ ಗುರುತು ಚೀಟಿಗೆ ಧರ್ಮಕ್ಕೂ ಪುದರ್ದೆತುನ್ನ ಕಾರ್ಯಕ್ರಮ ಐತಾರ ಕಾಂಡೆ ಒರ್ಂಬರೆಡ್ದು ಮಧ್ಯಾಹ್ನ 1 ಮುಟ್ಟ ಸಂಘದ ನಾರಾಯಣಗುರು ಮಂದಿರಡು ನಡಪುಣಂದು ಡಾಕ್ಟರ್ ಬಿಜಿ ಸುವರ್ಣರು ಪ್ರಕಟಣೆ ತೆರಿಪಾದಿರು. ಅಕೇರಿಗೂ ಕೂಡ ಮಲ್ಲ ಸುದ್ದಿಲು ದೇಶದ ಭದ್ರತೆ ವಿಚಾರ ಗುಟ್ಟುಡು ಉಪ್ಪುಡು ಆಂಡ ಗುಟ್ಟುದ ವಿಚಾರಲು ಪಿದಾಯಿ ಬೂರಡುಂಡು ಕುಡ್ಲಾಡು ಸುದ್ದಿ ಕುಟ್ಟುಡು ಕೆಪಿಸಿಸಿ ಮಾಹಿತಿದಾರರು ಪ್ರಕಾಶ್ ರಾಥೋಡ್. ದಿನನಿತ್ಯ ಬಸ್ ಪೋಪುರ ಬರ್ಪುರಕ್ಲೆಗಾದ ಚಲೋ ಕಾಡು ಇತ್ತಂಡಲ ಕೆಲವು ಕಂಡಕ್ಟರ್ಲು ಅಪಮಾನ ಮಲ್ತೊಂದುಲ್ಲೆರು ಪ್ರಯಾಣಿಕರಿಡಿದು ಕೇಂದ್ರ ಬರೊಂದುಪ್ಪುನ ದೂರದ ಬಗೆಟ್ಟು ಬೊಂಜಿ ಬರದಿ. ಜೋಕ್ಲಿಡ ಮದ್ವೆ ಚಿಂತನೆ ಬಿತ್ತೊಡು ಅಂಚಾಂಡ ಎಡ್ಡೆ ಸಮಾಜ ಕಟ್ಟೊಲಿ ಕಟೀಲ್ದ ದುರ್ಗಾ ಸಂಜೀವಿನಿ ಮಣಿಪಾಲ್ ಆಸ್ಪತ್ರೆಡ್ ದತ್ತಿ ಉಪನ್ಯಾಸ ಕೊರ್ದು ಅದಮಾರ್ ಮಠಾಧೀಶರ್ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿ. ಬಂಟ್ವಾಳ ತಾಲೂಕು ಸೂರಿಕುಮೇರ್ ಬರಿಮಾಲ್ ಶ್ರೀ ಮಹಾಮಾಯ ದೇವಸ್ಥಾನಡು ಶತಕಲಶ ಅಭಿಷೇಕ ಒಂಜಿಸಾರ ಪೂತ ಪೂಜೆ ಬುಕ್ಕ ಸಾನ್ನಿಧ್ಯ ಹವನ. ಇಡಗಿನಿತ ತುಳುವಾರ್ತೆಲು ಮುಗಿಡು ನನ್ನ ಲಾತು ಸುದ್ದಿಗಾದತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7.